ಯಾರಂತ ತುಂಬು ಜನ ಈ ಜನ ಬುರೊಂದು ಯೂಟ್ಯೂಬ್ ಮೇರೆಗೆ ಸಾಧಾರಣ 30,000 ಸೈಟ್ ಮೇರೆ ಬೊಬ್ಬಿನ ದಾದ ಶಿಪ್ಪು ದೇರ್ ಇಸ್ ಸಮ್ ಪೀಪಲ್ಸ್ ನಮ್ಮ ಗಾಳ ಬಾಡ್ರ ಬೈದಿತ್ತ ಈ ಸತಿ ನಮ್ಮ ವೆಲ್ಕಮ್ ಬ್ಯಾಕ್ with my YouTube Model channel. Boys YouTube Yes, channel. there is some people. ಕುಡ್ಕಾಸ್ ಲಾಸ್ಟ್ ಟೈಮ್ ಏನು ಒಂದು ಗಾಳವಾದ ಇರ್ತೀವ ಲಾಸ್ಟ್ ಟೈಮ್ ನಮ್ಮ ಗಾಳ ಬಾಡ್ರ ಬೈದಿತ್ತ ಈ ಸತಿ ನಮ್ಮ ಅಂಜಲ್ ಕೈ ಮಲ್ದಿ ನಂದು ಅಂಜಲ ಅಂಜಲ್ ಒಂಜಿ ನಕ್ಕುರ್ಲ ಸಿಗದಿತ್ತಜಿ ಅನ್ನು ಒಂತ ಖರ್ಚಾತನ ಬೇ ಕ್ಯಾಮರಾಮನ್ ಚೂರು ಹಂಚಿಂಜಿ ಬಂದು ಅಡ್ಜಸ್ಟ್ ಅಲ್ಲಿ ಏನನ ಗೆತ್ತೊಂದಿಲ್ಲ ಫೋರ್ಕೆಡ್ ದೇವರೇ ಏತಡೆ ಗೆತ್ತೊಂದಿಲ್ಲ ಅಡ್ಜಸ್ಟ್ ಪೂರ ಚೂರು ನಾನು ಆತಿದ್ದಿ ಸ್ಟಡಿ ಇಲ್ಲ ಅದತ್ತು ಹೊಸ ಮೊಬೈಲ್ ಹೊಸತ್ತು ಆಗು ಹೊಸ ಮೊಬೈಲ್ ಹೊಸಲ್ಲ ಫಸ್ಟ್ ಎರೆ ಗೊತ್ತು ದೇವರಿಗೆ ಗೊತ್ತು ಎಲ್ಲ ಗಂಟೆ ಪೂಜೆ ಗೊತ್ತು ನಮ್ಮ ಇತ್ತ ಮಲ್ಪೆ ಸೇವಾ ಕಡುಲ್ಲ ಒಂದು 10 ಸಾರಿ ಒಂದು ಮಲ್ಪೆ ಎಂದೇನೆ ಅಂಚೆಡುಂಡೆ ಸಮುದ್ರ ಫಿಶ್ ಯಾರ್ಡ್ ಅತ್ಯ ಶಿಪ್ ಯಾರ್ಡ್ ಯು ಆರ್ ಕರೆಕ್ಟ್ ಬಾಯ್ ಅಂಚಿಡು ವಿಡಿಯೋ ಶೂಟಿಂಗ್ ಆವಂದು ಮೂವಿ ಶೂಟಿಂಗ್ ಏನೋ ಒಂದುಂಟು ಬಂದ ಜನಿಗೆ ಶೂಟಿಂಗ್ ಆವಂದುಂಡು ಬ್ಲರ್ ತೋಜೊಂದುಂಡು ಬ್ಲರ್ ನಿಗಲೆ ಐಫೋನ್ ಬ್ಲರ್ ಎಂಚ ಅತಿ ಎಂಕ್ ಬ್ಲರ್ ತೋಜೊಂದುಂಡು ಅಭಿ ಬಸ ಮಚ್ಚೆ ಇಜ್ಜೆ ಅವೇ ಬರತ್ತೆ ಇತ್ತಿನಾನೆ ಫಸ್ಟಿಗೆ ತೋನಿ ಪೈಸಲ ಅವು ದಾಳಬೋದುಂದ ಯಾನ್ ಪಾಡಂದೆ ಸುಮಾರು ಸಮಯ ಅದಿತ್ತು ಅದಕ್ಕೆ ಇನಿ ಕೈತ ಬೆಚ್ಚ ಹೀಟ್ ತಾಗಾಡು ಬಂದು ಏನಾ ಬೋಡಿ ತನಾಡು ಮುಲ್ಲೆ ಎಂಕ್ ಜಾರ್ ಬಂಡಿಡು ಗೊಬ್ಬಡಿ ಒಬ್ಬಗ ಓ ನಾವು ಆರ್ ನ್ಯೂ ಲಾಗರ್ Bandari Vlogs. Sorry, KB Vlogs. मेरे ಸಾರಿ ನಿಗಲ್ ಯೂಟ್ಯೂಬ್ ಸರ್ಚ್ ಮಾಡ್ತೇನೆ KB Vlogs. ಏತ್ 1 ಲಕ್ಷ ಇಂಚ ಸಬ್ಸ್ಕ್ರೈಬ್ ಉಳ್ಳರ ಆದ್ರೆ ಇಂಚ ಕುಡದ ಏನ ಬಂಡರೆ ಏ ಮಾರ್ಲ ಅವೇ ಕೂಡ ಮಾಡ್ತೀವಿ ಮಾರ್ಗಲೇ ಒಂದು ಆಡೋಡ ಒಂಜಿ ಕಟ್ಟ ಸೀನ್ ಇತ್ತು ಪೂರ ಏನ ಬೇ ಬೋಲು ಈ ಒಂದು ಬರ್ಪುಂಡು ಅಂದೆ ಎಲ್ಲ ಪೂರ ಕಟ್ಟಾದಿಪ್ಪು ಬರ್ಪುಜಿ ದಾಯಪಂಡ ದಾಯಪಂಡ నేనంతే ದಾಯಪಲ್ಲಿ ಎಲ್ಲ ಸರಿ ಉಂಟು ಸಾರಿ ಡಿಸ್ಟರ್ಬ್ ಐಫೋನ್ ಸಮಾಧಾನ ಐಫೋನ್ ತುಲೆ ಜಾರ್ಬಂಡಿ ಮಲ್ಪೆದ ಏ ಮಲ್ಪೆದ ಜಾರ್ಬಂಡಿ ಬಕ್ಕ ಈ ಮಿತ್ತರ್ದ ಜಾರ್ಲ ರೆಕಾರ್ಡಿಂಗ್ ಅವನುಂಡತ ಈಗ ಬೂ ಕುಡಾರ ಸರಿಲ್ಲ ಮಣ್ಣಾಪು ಅಯ್ಯೋ ಅವ ಈ ಪೋಸ್ಟ್ ಕೊಡ್ರ ರವಿ ನಾನು ಮಲ್ತು ಬಿಡ್ತೀನ ಕುಡೋರ ಅಬ್ಬೋ ಇತ್ತ ಬೂರ್ದು ಒಂದಂತ ಶಾರುಖ್ ಖಾನ್ ಅತ್ತೆ ಒಂದೊಂದಂತ ಅವಲ ಬಾರಡು ಮೂರ್ತಿಲ ಹಾ ಶಾರುಖ್ ಖಾನ್ ಒಂದು ಮಾರಲೇ ವಸ್ತುದಿ ಲೆಕ್ಕ ಆಗ್ತದೆ ಎಂಜ ಗಿಡ್ಡ ನನ್ನ ಫುಲ್ ತಿಡ್ದು ಏರ ಗಾಡಿ ಬಸ್ ಒಡೆ ಗಿಡ್ಡ ಅವನು ನಮ್ಮನೆ ಉಡುಪಿ ಆತ ಅದೇ ಭಯಂಕರ ಮಾರು ಅತ್ತ ಇದು ಸತ್ಯ ಬಂದು ನಿನ್ನ ಮಾನೆ ತೋಜನೆ ಬಲ್ಲಿಂದ ಫ್ಲಾಶ್ ಆನ್ ಮಲ್ತು ಬರ್ಪಿನತಿ ನಿಗಲ್ ತಪ್ಪೆಂದ ಅಂಚತ್ ನಿಗಲ್ KB Vlogs ಅಂದ್ ಬ್ರಾಂಡ್ ಮೇರೆ ಗೊಂಜಿ ಎಂಕಲ್ ದಾಲೇಜ್ ಎಂಕಲ್ ಕಮ್ಮಿ ತಗು
ಇನ್ನಿತ ಇಂಕಲ್ಲ ಏನೋ ಖರ್ಚಿನ ಮೇರೆದು ಒಂದು ಹಾ ದೇವರ್ ಯೂಟ್ಯೂಬ್ ಮೇರೆಗೆ ಸಾಧಾರಣ 30,000 ಬೆನ್ ಪೇರ್ ಪ್ಲಸ್ ಅಮೀರ್ ಮಲ್ಲ ಡಾನ್ ಡಾನ್ ಕಾಸ್ದಾರ್ ರಿಯಲ್ ಎಸ್ಟೇಟ್ ಮಲ್ಲ ಕಿಂಗ್ ಎಂಕಲ್ ನಮ್ಮ ಇತ್ತ ಟಿವಿ ಹಾಕೊಂಡು ಎಂಟ್ರಿ ಅವನು ಬಾಬಾವು ಬಗ ಅವು ಸೈಡ್ ಮೇಲೆ ಸ್ಕೋಪಿನ ಏನು ಬಗ ಸೈಟ್ ಮೇರಿದ ಬೊಪ್ಪಿನ ದಾದ ಅವು ಶಿಪ್ ಶಿಪ್ಪು ಈತ ಮಲ್ಲನ ಸೀಟ್ ಇಲ್ಲಿ ಏ ಮುಲ್ಲನ್ ದೋಣಿ ಬೇ ಎಲ್ಲ ದೋಣಿ ತೂಕದಲ್ಲಿ ಇತ್ತು ಮಾರ ಆಗಲೇ ಶ್ರೀರಾಮ್ ಓ ಇತ್ತಿನ ಐಕ ಇತ್ತಿನ ಫ್ಲಾಗ್ ಅವು ಇತ್ತೀಚೆ ಮಾತ್ರ ಓ ಅವು ಇತ್ತು ಜತ ಅವು ಇತ್ತೀಚೆ ಅವು ಗೊಬ್ಬುನ ಹಾ ಮಿತ್ತಿತ್ತು ಅವು ಮಿತ್ತಿ ಅತ್ತ ಇತ್ತೆ ಮಾತ್ರ ಗಾಳ ಪತ್ತು ನಗದು ಪೂರ ಎಂಕಲ್ ಎಂಗಿಡ್ ಪೇರದು ಸಾರಿ ಗಾಳ ಪಾಡ್ನಾಗಲು ಎಂಕಲೆ ನೆರ್ದು ಕಡೋಡು ಪೇರಂದು ಅತ್ತೆ ರವಿ ಏತ್ ಬೇಜಾರಿಡಿತ್ತೆ ಒಂಜಿ ಪೊಣ್ಣು ಸೈಡ್ ಹಿಡ್ಕೊಲ್ದು ಜಲತ ಇದ್ದ ಮುಟ್ಟ ಬಂದು ಕಾಂಡ ಇನಿ ಸಿಗದಿತ್ತು ಮೂವಿ ಪೋದಿತ್ತ ಓ ಪೂಚರ್ಲ ಫನ್ ದಾಲ ಆಪುಜಿ ಪ್ರಮೋಷನ್ ಲಾಪುಂಡು ಪಾಪ ಆಗಲಿ ಮೂವಿ ಪೋದಿತ್ತನ ಹಾ ಮಿಡ್ಲಿ ಗೊತ್ತಿತ್ತೆ ಆ ಇಂಚೆ ಲೆಫ್ಟ್ ಸೈಡ್ ಗೊತ್ತಿತ್ತೆ ರವಿ ರೈಟ್ ಸೈಡ್ ಗೊತ್ತಿತ್ತೆ ಆ ಎಂಕ ಕುಲ್ನಾಗ ರವಿನ ಸೈಡ್ ಪೊಣ್ಣು ಗೊತ್ತಿತ್ತೆ ಬಂಡ ಮದ್ನಾದಿತ್ತು ಈಗ ನ್ಯಾಷನಲ್ ಅಂತ ಹೇಳ್ಬೇಕ ಒಂತಾರೆ ಪುಣತೆ ಅಂತ ಹೇಳ್ಬೇಕ ಒಂದಿದ್ದ ಹೇಳ್ಬೇಕ ಇಂಚ ತೂಪ ಅಂಚಿನ ಅಂಚಿ ಕಂಡನೆ ಇಂಚಿ ಬತ್ಕೊಂಡು ಕೊಂಚ ಅಂಚೆ ಅಪ್ಪಡು ಉಂಬೆ ಏತು ಉಪದ್ರ ಕೊಡ್ತಿಪ್ಪಡು ಕೆಳ ಬಿಚ್ಚರ್ ಬೋದಿತ್ತ ಅವೇ ಒಂದು ಭಾರತ್ ಸಿನಿಮಾಗ ಅದಾಗ ಬಂದಿತ್ತು ಎಂಕನ ಕರ್ಮ ಎಂಕನ ವಾ ಅಲ್ಲಿ ಬಂದ ಎಂಕನ ಇದ್ದ ಮುಟ್ಟ ಪೊಣ್ಣು ಬಂದಿತ್ತು ಪೊಣ್ಣು ಕೊಂಡ ಇಂಚ ಹಾಕೊಂಡು ಪೊಣ್ಣು ಅನ್ಎಕ್ಸ್ಪೆಕ್ಟೆಡ್ ಒಂದಿತ್ತೀನಿ ಇನಿ ಮಾತ್ರ ಕೈಯಲ್ಲಿ ಆಯ್ತಾ ಇಲ್ಲ ಕಾಣಣ್ಣ ಡೈಲಾಗ್ ಊಟ ಪುಣ್ಯ ಇನಿ ಬಾರಿ ನಾಚಿಗೆ ಒಂದುಂಟು ಇನಿ ಬಾರಿ ನಾಚಿಗೆ ಒಂದುಂಟು ಜವನಾಗ ಅದಾ ಚಾನಲ್ ಬಗ್ಗೆ ರಡ್ಡು ಪಾತೆರ ನೀರಡಿ ಬಗ್ಗೆ ಅದು ಎಂಕ ಚಾನಲ್ ತೋಜನೆ ಇರ ಅಪರೂಪ ದೇವೇರ್ನ ಲೆಕ್ಕ ಕೊಲಾಬ್ ಮಾಡ್ತಂದಿಲ್ಲ ಚಪ್ಪಲಿಯಾ ಅಲ್ಲೇ ಹೊರತ ಬೂಜಿ ಕುಡಿಕಲತ್ತು 4 ಕುಡಿಕಲ್ ಬಂದು ಒಂದು ಎಡ್ಡ ವಿಷಯ ಐ ಲವ್ ಯು आता YouTube ಒಂದು ಕ್ಲೀನರ್ बनाया ಜನವರಿ పోయింది ముడే బస్ బీచ్ బస్ మీద్ ట్రోఫీ చూరే పోయింది బ్రహ్మవరం ಅವು ಲಾಗ್ ಬರ್ತೀನಿ ಮಾರ್ಚಿಗ ಏಪ್ರಿಲ್ 50 ಯಾಕೆ ಬರ್ತೀನಿ ಇಂಕಲ್ ಮಾರ್ಚ್ ಏಪ್ರಿಲ್ ಆರು ಕೊಡಿ ಯಾಕೆ ಮೂರು ತಿಂಗಳು ಮುರಿದು ಬಾನಿ ಲಾಗು ಆ ಟೆಂಪ್ಲೇಟ್ ಇಡ್ಬೇಕು ಹೆಂಗ ಟೆಂಪ್ಲೇಟ್ ಅತ್ತ ತಮ್ ನೈಲ್ ಬ್ಲಡಿ ಅನ್ಎಜುಕೇಟೆಡ್ ಲೈಟ್ ಕುಕ್ಕುಂಡು ಮಾರೆ ಕಣ್ಣು ಅವು ಎಂಚ ಕುಕ್ಕುಂಡು ಸತ್ಯಂ ಎದುರು ತೋಜದಿತ್ತು ಅಣ್ಣ ಓ ಏತ ಗಂಟೆ ಬರ್ಬಿಡು ಮಾರ್ನಿಂಗ್ ಮೊಬೈಲ್ ಬರ್ತದೆ 3 ಸರ್ತಿ ಚಾರ್ಜ್ ಇದ್ದೀತೆಗೆ ದಿನಕ್ಕೆ ಅವೇ ಪಣ ಇರ್ತೇವೆ ಒಂಜಿ ಪವರ್ ಬ್ಯಾಂಕ್ ನಮ್ಮ ಕೈತೆ ಪಕ್ಕ ಪೋಡ ಸೈಪ್ ಬೇ ಬೊಚ್ಚಿ ಮಾರೆ ಓ ಬೊಕ ಮೋಯ ಮೋಯ ಎಡೆ ಬೊಕ ನಮ್ಮನೆ ಸ್ಟೇಟಸ್ ಕೊಡೋದು ಮೋಯ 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 ಅದೇ ಬಲ್ಲ ಹಾಗೆ ಅಲ್ಲೇ ನಾವು ಗಾಡಿ ಇಪ್ಪಂದಿನ ಪ್ಲೇಸ್ ಗೋಸ್ ಫೈಯರ್ ಹೋಗ್ತೆ ಮಾರಿ ಆಂಡಲ ಓರಿ ದಡಕ್ ಮತ್ತೆ ಡೈಲಾಗ್ ಬಂತೆ ಬಾರಿ ಖುಷಿ ಆಗ್ತದೆ ಈಗ ಪೋಡಿಗೆ ಜಿ ಕಾಯ್ತು ಅಂತ ಮಾರೆ ಅಡಿ ಫುಲ್ ಮುರುಕುದೆ ಮಲ್ಲ ಇತ್ತಿದ್ಯಾ
ನಮ್ಮ ಫುಲ್ ಸ್ಟಡಿ ಇಲ್ಲ ಅವು ಇಂಚಿನ ಮೆಂಚ ಹೌದು ಬೋಟಾ ಏ ಅಂದೆ ಎಲ್ಲಂಜಿ ಕ್ಯಾಮರಾ ಉಲ್ಪಸದು ಅಲ್ಲಿ ಅದತ್ತ ಏ ಎಲ್ಲಂಜಿ ಒಂದು ಎಲ್ಲಂಜಿ ಹತ್ತು ಮಾರ ಸಾವು ಎಲ್ಲ ಇಲ್ಲಿ ಪಕ್ಕ ಎಲ್ಲ ಮುಲ್ಪ ಅವೆಂಚಿನ ಅತ್ತ ಒಂದು ಮುಂದೆ ತಲ್ಪೆ ಮಾರೆ ಬೋರ್ಡ್ ಹಚ್ಕೊಂಡು ಮಣಿಪಾಲ್ ಉಡುಪಿಡು ಎಲ್ಲ ಉಂಡು ಮತ್ಸ್ಯ ಮೇಳ ಧರ್ಮ ಕೊಡ್ಪುಜೇರು ಧರ್ಮಗಿಜ್ಜಿ ಕಾಸು ಏನ ಪಂಡ್ರೆ ಬತ್ತ ಏನೋ ಗೊತ್ತುಂಡೆ ಕಾಲೇಜ್ ಎಲ್ಲ ತೂಕ ಟ್ರೈ ಮಲ್ಪುಗ ಅದತ್ತ ಏ ಎಲ್ಲ ರಜೆ ಆತ ರಸಂಪಲ್ಲ ಅದ ತಾಯನು ಶಿಫ್ಟಿಂಗ್ ಉಂಟ ಆಗ್ತಿತ್ತು ನಾವು ಒಂದು ತರಕಾರಿ ಎಂಕನ ರೀಲ್ಸ್ ಪೂರ ಅಡಿಗೆ ಮಣ್ಣದು ಬೋರ್ಡ್ ಒರಿ ಒಂಜೊಂಜಿ ಲೆಕ್ಕ ಬಂದಿರ್ತೀರಿ ಕ್ಯಾಮರಾಮ್ಯಾನ್ ಮಾತ್ರ ಎಂಕಲೆ ಫೇವರೇಟ್ ಕ್ಯಾಮರಾಮ್ಯಾನ್ ಯೂಟ್ಯೂಬ್ ಸರ್ಚ್ ಮಾಡ್ಲಿ KB ಲಾಕ್ಸ್ ಅಂತ ಸರ್ಚ್ ಲಾಕ್ಸ್ ಬಾರಿ ಪೊರ್ಲದ ಕ್ಯಾಮರಾಮ್ಯಾನ್ ಒಲ್ಪಂಡ್ ಹೇಳ್ತಾನೆ DM ಅಲ್ಪಲಿ ಅವೆ ಒಂದು ಎಂಗೇಜ್ಮೆಂಟ್ ಫೋಟೋ ಶೂಟ್ ಬೇನಿತ್ತಲ್ಲ ಮಾಡಲ್ ಫೋಟೋ ಶೂಟ್ ಅವುಗಳ ಸೈಡ್ ಮಾರೆ ಅವು ಬಕ್ಕವು ಷಷ್ಠಿ ರಾತ್ರಿ ಮಲ್ಪೆ ಐ ಬ್ಯಾನೆ ಬಿಡ್ಬೇ ಮಲ್ಪೆದ ಇದ್ದ ಮುಟ್ಟದ ಹೊರತ ಸೈಡ್ ದ ಮುಗಿಂಡು ಉಂಟು ಪಾರ್ಟ್ ಬಿ ಉಂದೆ ಒಂಜಿ ಅಪ್ಪಿನ ಕಾರಿ ಬಂಗೊಂಡು ಒಂಬೆ ಯಾರಂತ ತುಂಬು ಜನ ಈ ಜನ ಬುರೊಂದು ಗೆಳೆಯರೇ ಶವಿ ತುಪ್ಪ ನಿಮ್ಮ ರಘುವೀರ್ ದೇಸಾಯಿ ಮೊಗ್ಗುಲು ಹೊರಪ್ಪು ಹಾಡು ಮಾರೆ ಬಂದು ಖುಷಿ ಮೀನು ಖುಷಿ ವರ್ಷ ಹೊರ ಬರ್ತೀನಿ 2 ವಾರ ಬೇಗ ಬೈತೆ ಬೇಗ ಸಾಯಂಕಾಲ ಆಂಡಲ ಡೇಟ್ ఒక సంక్రాంతి నీకు ఏతు పడ్డారు నెనపిప్పు జైట్ ಒಂಜೊಂಜಿ పోదిప్పుడు 4 లెక్క ఇల్లాడు నేర్పండి ఏం పాడువే